ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆಲ್ಲ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಗೋಬಿ ಮಂಚೂರಿ ನೆಕ್ ಬೋಡಾಪಿನ ಸಾಮಾನು ಒಂಜಿ ರೆಡ್ ಕಾಲಿಫ್ಲವರ್ ಎಲೆಯ ಕಡೆ ದಿನ ಕೆಂಪು ಮುಂಚಿ ಒಂಜಿ ಇರುವ ಮುಂಚಿ ನಮ್ಮ ಮಿಕ್ಸಿಡ್ ಪಾಡು ಗ್ರೈಂಡ್ ಮನ್ಪೋಡು. ಒಂತೆ ಎಡ್ಡೆ ಮುಂಚಿದ ಪೊಡಿ, ಬ್ಲ್ಯಾಕ್ ಪೆಪ್ಪರ್, ಒಂಜಿ ಅರ್ಧ ಗಂಟೆ ಬೆಳ್ಳುಳ್ಳಿ ಕಟ್ ಮಂತಿನ ಬೊಕ್ಕ ಒಂತೆ ಶುಂಠಿ ಎಲೆಯ ಕಟ್ ಮನ್ಪೋಡು. ಬೊಕ್ಕ ಮುಂಚಿ ಎಲೆಯ ಕ್ರಾಸ್ ಆದು ಕಟ್ ಮನ್ಪೋಡು. ಒಂಜಿ 4 ನೀರುಳ್ಳಿ, ಒಂಜಿ 3 ಟೊಮೆಟೊ, ಬೊಕ್ಕ ಒಂತೆ ಕ್ಯಾಪ್ಸಿಕಮ್, ಒಂಜಿ 4 ಚಮಚ ಕಾರ್ನ್ಫ್ಲವರ್, ಟೊಮೆಟೊ ಸಾಸ್ ಒಂಜಿ, ಸೋಯಾ ಸಾಸ್, ಗ್ರೀನ್ ಚಿಲ್ಲಿ ಸಾಸ್ ಇತ್ತೆ ಗೋಪಿ ಮನ್ಪುನ ವಿಧಾನ ಇತ್ತೆ ಮನ್ಪುನ ವಿಧಾನ ತುಕ್ಕ ಗೋಪಿ ಮಂಚೂರಿ ಅಂತೆ ಉಪ್ಪು ಪಾಡ್ಗ ಗೋಪಿ ಮಂಚೂರಿ ಇತ್ತೆ ಕಾರ್ನ್ಫ್ಲವರ್ ಪಾಡ್ಗ ಒಂಜಿ 2-3 ಸ್ಪೂನು, ಮಿಕ್ಸಿಡ್ ಪಾಡ್ನ ಕೆಂಪು ಮುಂಚಿ ಪಾಡ್ಗ ಇತ್ತೆ ನೇನು ನಮ್ಮ ಕೈಟ್ ಮಿಕ್ಸ್ ಮನ್ಪುಗ ಶೋ ಕೊಡಿ. ಇಕ್ಕ ನೀರು ಪಾಡ್ರಿ ಇಜ್ಜಿ ಐತ ಪಸೆ ಉಪ್ಪು ನೀರು ಪೂರ್ತಿ ಉಪ್ಪಿ ನೀರು ಪಾಡ್ದು ಓಡು ಫಸ್ಟ್ ಕಾಲಿಫ್ಲವರ್ನು ಹೂಕೋ ಉಂಡತೆ ಕಾಲಿಫ್ಲವರ್ನು ಉಪ್ಪಿ ನೀರು ಪಾಡ್ದು ಓಡು ಫಸ್ಟ್ ನಮ್ಮ ಐತೆ ನಮ್ಮ ಒಂಜಿ ಬನಲ ದಿಕ್ಕ ಈಕೊಂತ ಎಣ್ಣೆ ಪಾಡ್ಗ ಗೋಬಿ ಫ್ರೈ ಮನ್ಪರೆ ಇಂಚ ಮಸಾಲೆ ಪಾಡ್ದು ಈ ಕಲರ್ ಬೈದುಂಡು ನೇನೈತೆ ನಮ್ಮ ಫ್ರೈ ಮನ್ಪಗ ಒಂಜಿ ಇತ್ತೆ ಎಣ್ಣೆ ಬೆಚ್ಚಾಣ ತುಕ ಇತ್ತೆ ಬೆಚ್ಚಾಣ ಎಣ್ಣೆ ಇಂಜಿ ಬುಡ್ಕಲ್ಲ ಮೈತೆ ಇತ್ತೆ ಒಂದು ಫ್ರೈ ಆತುಂಡು ಒಂದಿಟ್ಟು ಬೆಪ್ಪುಗ ಇತ್ತೆ ಒರಿನ ಗೋಪಿದ ಪಾಡ್ಗ ಫ್ರಂಚೀಲಿ ಇತ್ತೆ ಒಂದು ಲಂಚಿನ ಫ್ರೈ ಆದು ಎಲ್ಲ ಅರಿಪುಗ ಇತ್ತೆ ಒಂಜಿ ಕಡಾಯಿದಿಕ್ಕ ಆ ಗೋಪಿ ಮಂಚೂರಿ ಕಾಯ್ತಿನ ಎಣ್ಣೆ ನೆಕ್ಕ ಪಾಡ್ಗ ಪಾಡಿಯೇನು ಇತ್ತೆ ನೀರುಳ್ಳಿ ಪಾಡ್ಗ ಇತ್ತೆ ನಮ್ಮ ಸೋಸ್ ಫ್ರೈ ಮನ್ಪುಗ ಕೆಂಪು ಬಂದು ಬ್ರೌನ್ ಕಲರ್ ಸೋಪ್ ಫ್ರೈ ಮಾಡ್ಬೇಕು ಫ್ರೈ ಮಾಡ್ಕೊಂಡು ನಮ್ಮ ಮತ್ತೆ ಮುಂಚಿ ಪಾಡ್ದು ನಾವು ಫ್ರೈ ಮಾಡ್ಕೊಬೇಕು. ಮುಂಚೆನೆ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಮಿಕ್ಸ್ ಮಾಡ್ಕೊಳ್ಳಿ. ಮತ್ತು ನಮ್ಮ ಟೊಮೆಟೊ ಪಾಡ್ದು ಕಟ್ ಮಾಡ್ತೀನಿ ಇಷ್ಟು ಮಿಕ್ಸ್ ಮಾಡ್ತೀನಿ ನಾನು. ಇದಕ್ಕೆ ನಮ್ಮ ಒಂತೆ ಉಪ್ಪು ಪಾಡ್ದ ಇದಕ್ಕೆ ಪಾಡ್ದ ಇದಕ್ಕೆ ಒಂತೆ ಪಾಡ್ನೆ ಯಾವುದು ಇಷ್ಟು ಮಿಕ್ಸ್ ಮಾಡ್ತೀವಿ. ಮತ್ತೆ ಒಂಚೂರು ಮಂಜಲ್ ಪಾಡ್ದ ಕಲ್ಲರ್ ಮಂಜಲ್ದ ಪೊಡಿ ಮತ್ತು ಲಾಸ್ಟಿಗೆ ಕ್ಯಾಪ್ಸಿಕಮ್ ಇತ್ತೆ ಬೇಯರಿದ್ವಿ ಅದಾಗಬೇಕಲ್ಲ ಯಾವುದು ಮತ್ತು ಸೋಕಿದ್ರೆ ಮಿಕ್ಸ್ ಮಾಡ್ತೀವಿ. ಇದೊಂದು ಪೆಪ್ಪರ್ ಪಾಡ್ದು ಮತ್ತು ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡ್ದು ಒಂದು 2 ಸ್ಪೂನ್ ಮತ್ತು ಸೋಯಾ ಸಾಸ್ ಪಾಡ್ದು ಅಂತ 1 ಸ್ಪೂನ್ ಒಂದು ಮಲ್ಲ ಸ್ಪೂನ್ ಹಾಕಿ ಅದೇನು ಮತ್ತು ನಮ್ಮ ಲಾಸ್ಟ್ ಟೊಮೆಟೊ ಸಾಸ್ ಪಾಡ್ದು ಒಂಚೂರು ಜಾಸ್ತಿ ಅಲ್ಲ ದಾಲ್ ಹಾಕಿ
ಟೇಸ್ಟ್ ಬರ್ತದೆ ಅದೇ ಮಿಕ್ಸ್ ಮಾಡ್ತದೆ ಮತ್ತೆ ಒಂಚೂರು ಸಕ್ಕರೆ ನಿಮಗೆ ಬೋಟ್ನ ಮಾಡಲಿ ಇದರ ಸ್ಕಿಪ್ ಮಾಡ್ತೀವಿ ಸೋಪ್ ಮಿಕ್ಸ್ ಮಾಡ್ತೀವಿ ಮತ್ತೆ ನಮ್ಮ ಕಾರ್ನ್ಫ್ಲವರ್ ಒಂಚೂರು ನೀರು ಪಾಡ್ಗ ಅವು ಗೋಬಿ ಮಿಕ್ಸ್ ಮಾಡ್ತೀನ ಚೂರು ಪಾಡ್ಗ ಬೋರ್ಡ್ ಇಲ್ಲ ತೇದು ಬೋರ್ಡು ಒಂಚೂರು ದಪ್ಪ ಗ್ರೇವಿ ಬೋಡತ್ತೆ ಅದು ಪಾಡ್ಗರೇನು ಮಾತ್ರ ಸೋಪ್ ಮಿಕ್ಸ್ ಮಾಡ್ತೀವಿ ಮತ್ತೆ ಈ ಫ್ರೈ ಆಯ್ತಿನ ಗೋಬಿ ನಮ್ಮ ಇಕ್ ಪಾಡ್ಗ ಮತ್ತೆ ಸೋಪ್ ಮಿಕ್ಸ್ ಮಾಡ್ತೀವಿ ಮತ್ತೆ ನಮ್ಮ ಗೋಬಿ ಮಂಚೂರಿ ಸರಿಯಾಗಿ ರೆಡಿ ಆಗ್ತದೆ ಮಸಾಲೆ ಪುರ ಪಾಡ್ದು ರೆಡಿ ಆಗೋದು ಆಡೋದು ನಾನು ಗ್ಯಾಸ್ ಆಫ್ ಮಾಡ್ತೀನಿ ಸಾರಿ ಚೂರು ಮಿಸ್ಟೇಕ್ ಹೋಗ್ತೀನಿ ನಡೀತು ಓಕೆ ತುಲೆ ಫ್ರೆಂಡ್ಸ್ ಇದು ಏತು ಕಲರ್ಫುಲ್ ಆದ ಬೈದಂತುಲೆ ಶೋಕ ಆತಂದು ತುಂಬ ಮಸ್ತ್ ಎಡ್ಡೆ ಆತಂದು ತುಲೆ ಫ್ರೆಂಡ್ಸ್ ಒಂದು ಕನ್ನಡ ಮಂತೊಂತೆ ಅಂಚೊಂಜಿ ಕಮೆಂಟ್ ಬೈದಂಡು ನಿಕ್ಲು ತುಳುಟೆ ಮನ್ಪ್ಲೆ ಅಂದು ಅಂಚ ನಿಕ್ಲೆ ಹೂ ಇಷ್ಟ ಕನ್ನಡ ಇಷ್ಟನಾ ತುಳು ಇಷ್ಟನಾ ಇಂಕೊಂಜಿ ಕಮೆಂಟ್ ಮಂತ್ ಪಲ್ಲೆ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ವಿಡಿಯೋ ತಿಕ್ಕೊಂದಲ್ಲೇ ಬಾಯ್ ಫ್ರೆಂಡ್ಸ್.